ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು. ಕುಡೊಂಜಿ ವಿಡಿಯೋಗು ನಿಕ್ಲೆನ ಆತ್ಮೀಯವಾಯಿನಂಚ ಸ್ವಾಗತ ಮಲ್ತೊಂದುಲ್ಲ. ಇಸ್ರೇಲ್ ಡಿಪ್ಪುನಂಚಿತ್ತಿನಕ್ಲೆಗ್ ಬಾರಿ ಒಂಜಿ ಎಡ್ಡೆ ಗುಡ್ ನ್ಯೂಸ್ ದಾದ ಪಂಡಂಡ, ಇಸ್ರೇಲ್ಗ್ ತುಳು ಪಿಕ್ಚರ್ ಬರೊಂದುಂಡು. ಉಂದುವೇ ಶುಕ್ರವಾರದಾನಿ ಒರ್ಂಬ, ಶುಕ್ರವಾರದಾನಿ 9 ಕಾಲೆಕ್ ಟೆಲೆವಿಡ್ ಕಟ್ಟೆಮಾರ್ ಪನ್ಪುನಂಚಿತ್ತಿನ ತುಳು ಚಲನಚಿತ್ರ ಪ್ರದರ್ಶನ ಆವರೆ ಉಂಡು. ಏರ್ ಮಾತ ಇಸ್ರೇಲ್ ಉಲ್ಲೆರ ಮಾತೆರ್ಲ ಸರ್ವ ಧರ್ಮದ ಬಾಂಧವ್ಯರ್ಲ ಬಲೆ, ಪಿಕ್ಚರ್ಗ್ ಪ್ರೋತ್ಸಾಹ ಕೊರ್ಲೆ, ಹೌಸ್ಫುಲ್ ಆವೊಡು. ದಾಯೆ ಪಂಡ ಸತತವಾದ ನಮ್ಮ rocking friends Israel ಮುಂದಾಳ್ವಿಕೆ ನಡಪುನಂಚಿನ ಫಿಲ್ಮ್ ಸತತವಾದ ಹೌಸ್ಫುಲ್ ಆದ್ ರಡ್ಡ್ ರಡ್ಡ್ ಶೋ ಆವೊಂದುಂಡು. ಸೊ ಅಂಚಾದ್ ಈ ಫಿಲ್ಮ್ಗುಲ ಮಾತೆರ್ಲ ಬತ್ತುದು, ದಾಯೆ ಪಂಡ ವೆದರ್ಲ ಬಾರ್ಲ ಆಯ್ಕೊಂಡು. ಸೊ ಅಂಚಾದ್ ಮಾತೆರ್ಲ ಬತ್ತುದು ಪ್ರೋತ್ಸಾಹ ಕೊರ್ಲೆ, ಫಿಲ್ಮ್ನು ಹೌಸ್ಫುಲ್ ಮಲ್ಪುಲೆ. ಅಂಚನೆ ಫಿಲ್ಮ್ನು ತೂದು ಫಿಲ್ಮ್ದ ಡಿಫ್ರೆಂಟ್ ಆಯಿನ ಕತೆ ಪನೊಂದುಲ್ಲೆರ್ ಮಾತೆರ್ಲ. ಏರ್ ಮಾತ ಊರುಡು ಈ ಫಿಲ್ಮ್ನು ತೂಯೆರ, ಅಕ್ಲು ಮಾತೆರ್ಲ ಪನೊಂದುಲ್ಲೆರ್, ಫಿಲ್ಮ್ ಬಾರಿ ಎಡ್ಡೆ ಉಂಡು, ಬಾರಿ ಎಡ್ಡೆ ಉಂಡು. ದಾಯೆ ಪಂಡ ಒಂಜಿ ಕತೆನೇ ಡಿಫ್ರೆಂಟ್ ಆದುಂಡು. ದೈವನು ಕನವಂದೆ ದೈವದ ಕಾರಣಿಕ ತೋಜಿಪವಲೇ ಪುಂಡದು ಒಂಜಿ ಪ್ರಪಂಚಗ್ ತೋಜಿಪಾದ ಗೋರಿಯರ್. ಕತೆತ ಸ್ಕ್ರೀನ್ ಪ್ಲೇ ಎಲ್ಲ ಅಂಚನೆ ಆದಿಪ್ಪು, ಬೊಕ್ಕ ಸ್ಟೋರಿಲ ಆದಿಪ್ಪು. ಡಿಫ್ರೆಂಟ್ ಆಯಿನಂಚಿನ ಸ್ಟೋರಿ ಏನೇನು ಪನೋಡ ಅವೇನು ಡಿಫ್ರೆಂಟ್ ಆದ್ ಪನ್ಪುನಂಚಿನ ಪ್ರಯತ್ನ ಮಲ್ದೆರ್ ಪಂಡದು ಮಾತೆರ್ನಲ ಮನಸ್ಸುನು ಗೆಂದುನಂಚಿನ ಫಿಲ್ಮ್ ಮುಂದೆ ಪಂಡಲ ತಪ್ಪವಂದು. ಬಾರಿ ಊಡುಲ ಮಾತ ಕೊಡಿಲ ಹೌಸ್ಫುಲ್ ಪ್ರದರ್ಶನ ಆವೊಂದುಂಡು. ಶನಿವಾರ, ಐತಾರ, ಸೋಮವಾರಲ ಹೌಸ್ಫುಲ್ ಆತುಂಡು. ಏರ್ ಪನ್ನಿ ಸಾಟರ್ಡೆ ಸಂಡೇ ಮಾತ್ರ ಕಾಪೋಡ್ ಪಂದ್ ಹೌಸ್ಫುಲ್ ಆರ್. ಬುಧವಾರ ಎಲ್ಲ ಏನಮ್ಮನೆ ಫುಲ್ ಆತನ, very shocking. So ಅಂಚಾದ್ ಫಿಲ್ಮ್ಗು ಇಸ್ರೇಲ್ ಇಪ್ಪುನಕ್ಲು ಪ್ರತಿ ಸಮಯಡುಲ ಇಸ್ರೇಲ್ ಇಪ್ಪುನಕ್ಲು ರಾಕಿಂಗ್ ಫ್ರೆಂಡ್ಸ್ ಇಸ್ರೇಲ್ದ ಒಂಜಿ ಟೀಮುದ ಫಿಲ್ಮ್ ಪನ್ನಗ ಹೆಚ್ಚಿನ ಸಂಖ್ಯೆಡ್ ಬತ್ತು ಪ್ರೋತ್ಸಾಹ ಕೊರ್ಪೆರ್, ಫಿಲ್ಮ್ ತೂಪೆರ್. ದಾಯೆ ಪಂಡಂಡ ಮಾತೆರೆಗ್ಲ ಇಸ್ರೇಲ್ ಇಪ್ಪುನಂಚಿನ ಆಲ್ಮೋಸ್ಟ್ ಜನಕ್ಲೆಗ್ ಗೊತ್ತುಂಡು, ಎಡ್ಡೆ ಫಿಲ್ಮ್ನೇ ಪತೊಂದು ಬರ್ಪೆರ್ ಪನ್ಪುನಂಚಿತ್ನ. ಸೊ ಎಡ್ಡೆ ಇಜ್ಜಿಂದಂಡ ಫಿಲ್ಮ್ ಪತೊಂದು ಬರ್ಪುಜಿ. ದಾಯೆ ಪಂಡಂಡ ಮುಲ್ಲ ಮಸ್ತ್ ರಜೆ ಮಲ್ತದು ಬರೋಡಾಪುಂಡು, ಬೇಲೆ ಬೇಗ ಮಲ್ತದು. ಸೊ ಅಂಚಿತ್ನ ಪೊರ್ತುಡು ಫಿಲ್ಮ್ ಎಡ್ಡೆ ಇಜ್ಜಿಂದಂಡ ಜನಕ್ಲೆಗ್ಲ ಮಸ್ತ್ ಬೇಜಾರಾಪುಂಡು, ಎಂಜಾಯ್ ಮಲ್ಪರೆ ತಿಕ್ಕುಜಿ ಪಂಡುದು. ಸೊ ಆಂಡ ಈ ಫಿಲ್ಮು ಎಡ್ಡೆ ಉಂಡು ಪನ್ಪುನೇನು ಮಾತೆರ್ಲ ಪನೊಂದು ಉಲ್ಲೇರು. ಸೊ ಹೊರ ತೂಪಿನ ಮೂವಿ ಅತ್ತೊಂದು ಕುಡ ಕುಡ ತೂವೊಡು ನಮ್ಮ ಆತ್ ಲಾಯಕ್ ಆತನ. Way of story. ವೇರ್ದಾವರ ಎಂಕುಲು ಈ ಫಿಲ್ಮ್ನು ಕೊನಪುನಂಚಿನ ಪ್ರಯತ್ನ ಮಲ್ಲ. ಸೊ ಫಿಲ್ಮ್ ಎಂಚ ಉಂಡುದು ನಮಕ್ ಇಸ್ರೇಲ್ ಇಪ್ಪುನಕ್ಲೆಗ್ ಎಲ್ಲಂಜಿ ಗೊತ್ತಾವು. ಶುಕ್ರವಾರದನಿ ಅಂಚೆ ಏರ್ ಮಾತ ರಜೆ ಮಲ್ಜರ, ಆಕ್ಲೆ ರಜೆ ಮಲ್ತದು ಬಲೆ, ಫಿಲ್ಮ್ನು ತೂಲೆ, ಫಿಲ್ಮ್ಗು ಪ್ರೋತ್ಸಾಹ ಕೊರ್ಲೆ. ಸೊ ದಯ ಪಂಡ ತುಳುಟು ತುಲೆ. ಪರವರುಡು ಒಂಜಿ ಫಿಲ್ಮು ಕೊನಪನ ಪಂಡಂದಾಂಡ ನಿಜವಾದಲ್ಲ ನಮಕ್ ಇಸ್ರೇಲ್ ಇಪ್ಪುನಕ್ಲೆಗ್ ಒಂಜಿ ಫಿಲ್ಮ್ ತೂಪುನಂಚಿನ ಭಾಗ್ಯ ಯೋಗ ಕೂಡುದು ಬತ್ತುಂಡು ಪರ್ಪುಂಡು. ಸೊ ಏರಡ್ದವರ ಪಂಡಂದ್ರೆ rocking friends Israel ಪನ್ಪುನಂಚಿನ ಟೀಮುಡ್ದವರ ನಂಕ್ ಬೈದಿಂಡು. ಸೊ ನಮ್ಮನೆ ದಾಯ ಪಂಡ ಉಂದು ನಮ್ಮ ಮಾತೆರ್ನಲ ಟೀಮು. ದಾಯ ಪಂಡ ಮಸ್ತ್ ಜನಕ್ಕೆ ಏನು ಬೇರೆ rocking friends Israel ಪಂಡ ಏರ್ ಮಾತ ಟೀಮ್ ಇಪ್ಪುನೊಂದು, ಏರ್ ಮಾತ ಒಂಜಿ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪೆರ, ಏರ್ ಮಾತ ಒಂಜಿ ಕಲೆಕ್ ಪ್ರೋತ್ಸಾಹ ಕೊರ್ಪೆರ, ಅಕ್ಲು ಮಾತೆರ್ಲ ರಾಕಿಂಗ್ ಫ್ರೆಂಡ್ಸ್ ಇಸ್ರೇಲ್ದ ಒಂಜಿ ಟೀಮು ಲೆಕ್ಕ. ಸೊ ಅಂಚಾದ್ ಮಾತೆರ್ನ ಟೀಮ್ ವರ್ಕ್. ನಿಕುಲು ಮಾತೆರ್ಲ ಏರ್ ಮಾತ ಟಿಕೆಟ್ ದೆತೊಂದು ಜರ, ಅಕ್ಲು ಟಿಕೆಟ್ ಗೆತೊನ್ಲೆ. ಐನಾತ್ ಬೇಗ ಟಿಕೆಟ್ ಬುಕ್ ಮಲ್ಪಲೆ. ಗೊತ್ತುಜಿ, last moment ticket ತಿಕ್ಕುನ chances ಕಮ್ಮಿ ಉಂಡು. ದಾಯಪಣದ ಸತತವಾದ ಇತ್ತೆ ಹೌಸ್ಫುಲ್ಲು. ಉಪ್ಪುಂಡು ಒಂಜಿ ಕತೆ ಪನ್ಪಿನ ಒಂಜಿ ರೀತಿ ಉಪ್ಪುಂಡು. ಈ ರೀತಿ ಕತೆ ಪನ್ಪಿನ ತುಳು ಇಂಡಸ್ಟ್ರಿಗೆ ಬೈಜ್. Rocking friends Israel ಮಲ್ತನಂಚಿನ film Housefull ಆವೊಂದುಂಡು ಅವೇರ್ದಾವರ. ಸೊ ಬಲೆ, ಮಾತೆರ್ಲ ಎಂಜಾಯ್ ಮಲ್ಪುಗ, ಮಾತೆರ್ಲ ಖುಷಿಟ್ ಪಿಕ್ಚರ್ಡ್ ಪಿಕ್ಚರ್ನ ತೂಕ. ಅಂಚನೆ ನಮಲ ತಿಕ್ಕಗ, ಮಾತೆರ್ಲ ಒರಿಯ ಕೊರಿಯ ಪಾತೆರೊಂದು ಪೊಸ ಎನರ್ಜಿನ ಪತೊಂದು ನಮ್ಮ ದಯಪಣದ ಪೊಸ ಪಣದಂಡ ನಮಕ್ ಬೇಲೆದ ಒತ್ತಡ ಮಸ್ತ್ ಇಪ್ಪುಂಡು, ಮೂಲು ಬೇಲೆ ಮಲ್ಪೊಡು. ಸೊ ಒಂದು ಇತ್ತೆ ನಮ್ಮ ಬ್ಯುಸಿ ಆದಿಪ್ಪ. ಅಂಚಿನ ಪೊರ್ತುಡು ನಮಕ್ ಎಂಜಾಯ್ಮೆಂಟ್ಗೆ ದಾಲ ತಿಕ್ಕೊಂಜಿ ಒಂಜ ನಮಕ್ ಇಸ್ರೇಲ್ ತಿಕ್ಕುಂಡು ನನ್ನ ಒಂಜಿ ಪೂಜೆ ಅವು ಬುಡುಂದಂಡ ನಮಕ್ ಫಿಲ್ಮು ರಡ್ಡೆ, ಬೇತೆ ಏನಂಡಲ ಮೂಲ ಆಪುಜಿ. ಸೊ ನನ್ನ ಒಂತೆ ಸಮಯ ಕ್ರಿಕೆಟ್ ಪೂರ ನಡಪುಂಡು. ಆಂಡ ಕ್ರಿಕೆಟ್ದ ಅಭಿಮಾನಿಗಳು ಬೇತೆ ಇಪ್ಪುನಂಚಿನ, ಫಿಲ್ಮ್ದ ಅಭಿಮಾನಿಗಳು ಬೇತೆ ಇಪ್ಪುನಂಚಿನ. ಸೊ ಅಂಚಾದ್ ಮಾತೆಲ್ಲ ಒಟ್ಟಾದ್ ಒಂಜಿ ಕುಲ್ಲುದು ಫಿಲ್ಮ್ನು ತೂಪುನು ಬಾರಿ ಎಡ್ಡೆ. ಕೆಲವುದಕ್ಲು ಪನ್ಪಿರಿ, ಎಂಕ್ಲು ಬೊಕ್ಕ ತೂಪ, ಯೂಟ್ಯೂಬ್ ಬರ್ಪುಂಡು, ಅವ್ಲು ಬರ್ಪುಂಡು. ಸೊ ಎಂಕ್ಲೆ ನಾನು ಆಯ್ತುಲೆ. ಸೊ ಸೊ ಕಾಪೇರು. ದಾಯ ಪಂಡಂದ ಒಂಜಿ ಫಿಲ್ಮ್ ಮಲ್ಪುನಲ ಮಸ್ತ್ ಬಂಗಾಡು ಮಲ್ಪುನ ಅಂಚಿತ್ನ. ಸೊ ಅಂಚಿತ್ನ ಅಲ್ಪ ನಮ ಸಿನಿಮಾ ಗ್ರಹಟು ಪೋದು ಫಿಲ್ಮ್ ತೂಂಡುಂದಾಂಡ ಫಿಲ್ಮ್ ದಾಕ್ಲೆಗ್ ನನಾತ್ ಫಿಲ್ಮ್ ಮಲ್ಪರೆ ಒಂಜಿ ಉಮೇದ್ ಬರ್ಪುಂಡು. ಇಜ್ಜಿಂದಾಂಡ ಏನು ಅಕ್ಲ ಮಸ್ತ್ ಕಾಸು ಪಾಡ್ಬೇರು, ಐಟ್ ಮಸ್ತ್ ಜನ ಬೆನ್ಪೇರು, ಮಸ್ತ್ ಜನ ಸಂಬಳಗು ಬೆನ್ಪೇರು. ಅಕ್ಲೆನ ಜೀವನನೇ ಫಿಲ್ಮ್ ಮಲ್ತದ ಪೋಪುನ ಅಂಚಿತ್ನ. ಅಂಚಿನ ಪೊರ್ತುಡು ಅಕ್ಲ ಬತ್ತನ ಅಂಚಿನ ಫಿಲ್ಮುನು, ಎಡ್ಡೆ ಫಿಲ್ಮು ಬತ್ತದಾಂಡ ಐನು ಪ್ರೋತ್ಸಾಹ ಕೊರಡಾಯನಂಚಿನ ನಮ್ಮ ಮಾತೆರ್ನಲ ಕರ್ತವ್ಯ. ಮಾತ ಒಂದು ಖಾಲಿ ತುಳು ಫಿಲ್ಮ್ಗುಂದತ್ತು, ತುಳು ಆದಿಪ್ಪು, ಕೊಂಕಣಿ ಆದಿಪ್ಪು, ಸೊ ಕನ್ನಡ Film ಆದಿಪ್ಪು. ಕನ್ನಡ ಗಂಡಲ ಮಲ್ಲ ಮಾರ್ಕೆಟ್ ಉಂಡು ನಮಕ್ ತುಳುಕು ಬೊಕ್ಕ ಕೊಂಕಣಿ ಫಿಲ್ಮ್ಗು ಆತ ಮಲ್ಲ ಮಾರ್ಕೆಟ್ ಇಚ್. ಸೊ ಅಂಚದ ಬತ್ತನಂಚಿನ ಫಿಲ್ಮ್ಗು ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಲೆ. ಏರೆ ಕೊನವಾಡು ಅವತ್ತು ಅಕ್ಲು ಕೊನಪೇರು ಮೆಕ್ಲು ಕೊನಪೇರು ಅಂದತ್ತೆ ಏರು ಕೊನತಂಡಲ ಫಿಲ್ಮು ಫಿಲ್ಮೆ. ಸೊ ಅಂಚಾದ ಬತ್ತನಂಚಿನ ಫಿಲ್ಮ್ಗು ಪ್ರೋತ್ಸಾಹ ಕೊರಲೆ. ಸೊ ಏರ್ ಕೊನಪೇರು ಅವು ಇಂಪಾರ್ಟೆಂಟ್ ಆಗ್ತು ಏನಲ್ಲೇ ಕೊಡು, ನಮಕ್ film important. Film ಎಡ್ಡೆ ಉಂಡಂಡ ಫಿಲ್ಮ್ಗೆ ಪ್ರೋತ್ಸಾಹ ಕೊರಡಾಯನ ಕರ್ತವ್ಯ. ನಮ್ಮ ಒಂಜಿ ಎಲ್ಲಿಯ ಅಮೂಲ್ಯವಾಯಿನ ಸಮಯನು ಕೊರ್ದು ನಮ್ಮ ಥಿಯೇಟರ್ ಕುಲ್ಲುದು ಆ ಫಿಲ್ಮ್ಗೆ ಪ್ರೋತ್ಸಾಹ ಕೊಡಂಡ ಇಂಚಿತ್ನ ಎಡ್ಡೆ ಫಿಲ್ಮುಲು ನನಾತ್ ನಮಕ್ ತುವರೆ ತಿಕ್ಕೊಂಡು ನನಾತ್ ನಮಕ್ ಮನೋರಂಜನೆ ಕೊರ್ರೆಗೋಸ್ಕರ ಬರ್ಪುಂಡು. ಅತ್ತಂದ ನಮ್ಮ ಮಣ್ಣದ ಕಥೆನು ಪತೊಂದು ಬರ್ಪುಂಡು. ಸೊ ಮಣ್ಣದ ಕಥೆಲ ಮಸ್ತ್ ಕತೆಕುಲು ನಮಕ್ ಗೊತ್ತಿಜ, ನಮ್ಮ ಊರುಡು ಏನು ಮಾತ ಕತೆ ಉಂಡು ಪನ್ಪುನ ಅಂಚಿತ ಇಂಚಿನ ಫಿಲ್ಮು ಒಂದೊಂಜಿ ಮಣ್ಣದ ಕತೆ. ಸೊ ಅಂಚದ ಮಣ್ಣದ ಕತೆತ ಒಟ್ಟುಗು ನಮಕ್ ಗೊತ್ತಿಜನ್ನಂಚಿನ ಕತೆನ ತೆರಿಪವನಂಚಿನ ಪ್ರಯತ್ನನು ಮಲ್ಪೇರೆ. ಸೊ ಅವಳು ಒಂಜಿ ಎಡ್ಡೆ ವಿಚಾರಣೆ ಬೊಕ್ಕ ನಮ್ಮ ಊರದ ಕಲಾವಿದರಿಗಳ ಒಂಜಿ ಪ್ರೋತ್ಸಾಹ ಕೊರ್ಲಕ್ ಆಪುಂಡು. ಒಂದೆಟ್ಟು ಹೊಸ ಕಲಾವಿದರು ಪುಟ್ಟುನಂಚಿತ್ನ ತುಲೆ ಯಾನ್ ಫೋನ್ ಮಲ್ತೊಂದುಲ್ಲೆ. ಸೊ ಎಂಕ್ಲೇನ ಓ ಏರು ನಮ್ಮ ರಾಕಿಂಗ್ ಫ್ರೆಂಡ್ಸ್ ಇಸ್ರೇಲ್ದ ಓನರ್ನ ಕಾಲ್ ಬರೋದುಂಡು, ಆರೆ ಕಾಲ್ ಮಲ್ತೊಂದುಲ್ಲೇರು ಫಿಲ್ಮ್ದ ಬಗ್ಗೆ ಪಾತೆರ್ರೆ ಆದಿಪ್ಪು. ಸೊ ಅಂಚದು ಎಲ್ಲೆ ಮಾತೆರ್ಲ ಎಲ್ಲತ್ ಯಾನ್ ಫೋನ್ದ ಒಂದೆಟ್ ಮಿಸ್ಟೇಕ್. ಸೊ ಎಲ್ಲತ್ ಶುಕ್ರವಾರ ಒಂದುವೇ ಶುಕ್ರವಾರ ದಾನಿ. ಸೊ ಟೆಲೆವಿಡ್ ಇಸ್ರೇಲ್ ಇಪ್ಪನಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು, ಆಲ್ರೆಡಿ ಪೋಸ್ಟ್ ಪಾಡ್ದ. ಸೊ ಪೋಸ್ಟು ಬರೊಂದುಲ ಉಂಡು, ಮಾತೆರೆಗ್ಲ ಗೊತ್ತುಂಡು. ಸೊ ಅಂಚದು ಬಲೆ ಒರ್ಂಬ ಕಾಲಿಕ್ ಫಿಲ್ಮ್ ಸ್ಟಾರ್ಟ್ ಆಪುಂಡು. ಮಾತೆರ್ಲ ಕುಲ್ಲುದು ತುಕ ಮಾತೆರ್ಲ ಫಿಲ್ಮ್ನು ಎಂಜಾಯ್ ಮಲ್ಪುಗ. ದಾಯಪಂಡ ಯಾನೊಂಚೂರು ಈ ತುಲೆ ನಾಯಿದ ಒಟ್ಟಿಗೆ ನಾಯಿನ ವಾಕಿಂಗ್ ಲೇತೊಂದು ಬತ್ತನ. ಅಂಚದು ಒಂಚೂರು ಅಲ್ಪ ಕುಲ್ಲರ ಜಾಗಿ ಜನ ಮುಲ್ಪ ಗಾರ್ಡನ್ ಪೂರ ರಿಪೇರಿ ಆವೊಂದುಂಡು ಆಗಿರ್ತವರ. ಸೊ ತಿಕ್ಕಗ ಚಲೋ ನೆನಪಿ ಪಡೆ, ಒಂದುವೇ ಶುಕ್ರವಾರ ರಾತ್ರಿ 9 ಗಂಟೆಗೆ ಟೆಲೆವಿಡ್ ಕಟ್ಟೆಮಾರ್ ತುಳು ಫಿಲ್ಮು ಓ ಕಟ್ಟೆಮಾರ್. ಸೊ ಅಂಚನೆ ಈ ಫಿಲ್ಮುದ ಬಗ್ಗೆ ನಿಕಲು ಯೂಟ್ಯೂಬ್ ತೆರಿಯೋನ್ಲೆ. ಸೊ ಫಿಲ್ಮದ ಬಗ್ಗೆ ಜನಕುಲು ಎಂಚ ಪಂತೇರು ಫಿಲ್ಮ್ ಎಂಚ ಉಂಡು ಎಡ್ಡೆ ಉಂಡ ಎಡ್ಡೆ ಇಜ್ಜ ಪಂಡದು. ಸೊ ಅದಕ್ಕೋಸ್ಕರ ಚಲೋ ಅಂಚಂಡ ಕುಡಂಜಿ ವೀಡಿಯೋ ತಿಕ್ಕಗ. ಅಂಚನೆ ಏರ್ ಮಾತ ಇಸ್ರೇಲ್ ಉಲ್ಲಾರ ಫಿಲ್ಮಿಗೆ ಬರ್ಪಾರ ನಮ್ಮ ಶುಕ್ರವಾರ ದಾನಿ ತಿಕ್ಕಗ ವರ್ಮ ಕಾಲೇಕ್ ಮಾತೆರ್ಲ ಕುಲ್ಲುದು ಫಿಲ್ಮ್ನು ತೂಕ ಅವೇಡ್ ಬೊಕ್ಕ ಫಿಲ್ಮ್ ಎಂಚ ಉಂಡು ನಮ್ಮ ಮಾತೆರ್ಲ ಪನ್ಕ. ಸೊ ಫಿಲ್ಮ್ ಎಡ್ಡೆ ಉಂಡ ಫಿಲ್ಮ್ ಎಡ್ಡೆ ಇಜ್ಜ ಕತೆ ಎಂಚಾಂಡು ಕತೆ ವಾರೀತಿಡು ಪೋಪುಂಡು ಪನ್ಪುನೆಲ್ಲ ನಮ್ಮ ಶನಿವಾರ ತನ ಐತಾರ ಫಿಲ್ಮ್ ತೋಯ್ ಬುಕ್ಕ ನಮ್ಮ ಐತ ಬಗ್ಗೆ ಜನಕ್ಲೆಡ ಕೇನ್ಗ. ಚಲೋ ಅಂಚನ ತಿಕ್ಕಗ ಉಡಲ್ ದಿಂಜಿನ ಸೊಲ್ಮೇಲು. ಅಂಚನೆ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ದಾಯಪಂಡ ನಮ್ಮ ಇಸ್ರೇಲ್ ಹಿಡ್ದು ವೀಡಿಯೋ ಮಲ್ತು ಪಾಡ್ಬಾ, ಇಸ್ರೇಲ್ ದಾನ ಮಾತು ಆಪುಂಡು ಏನ ಮಾತು ಎಂಕ್ಲು ಮಲ್ಪ ಪನ್ಪನೇನು ಅವೇಕೋಸ್ಕರ. ಚಲೋ ಬಾಯ್ ಬಾಯ್. ಒಂಜಿ ಇರೆತ್ತ ಒಂಜಿರೆ ಗಂಧದ ಪರಿಮಳ ಏತುಂಡು ಬಂದ್ ನಮಕ್ ಮಸ್ತ್ ಎಡ್ಡೆ ಗೊತ್ತುಂಡು. ಸೊ ಅವೇನ್ ಈ ತರ ಇಂಚ ಒಂಜಿ ಪ್ರೆಸೆಂಟ್ ಮಂತದ್ ಮಸ್ತ್ ಜನಕ್ ಒಂಜಿ ರೀಚ್ ಆಪ್ಲೆಕ್ ಮಂತರ್. ಬಟ್ ಡೆಫಿನೆಟ್ ಒಂದು ಕನ್ನಡ ಬರೋಡು, ದಯಪಂಡ ಕನ್ನಡಗ್ಲೆಗ್ ಸ್ಟೋರಿ ದಾದ ನಮ್ಮ ನೆಲತ್ತ ಇಂಪಾರ್ಟೆನ್ಸ್ ದಾದುಂಡು ಒಬ್ಬರು ಗೊತ್ತಾವಡು.